Hi friends, welcome back to the channel. Friends, Lishu. Friends, now hi Panle. Friends, itte nama yani illaga pondulle anchana raddu dina video barputtu annaga alpa potana network problems uppunate anchana ಅಂಚೇನು ವಿಡಿಯೋ ಮಲ್ಪೆ ಕೂಡ ಇಡೀ ರಿಟರ್ನ್ ಮತ್ತಬೇಕು ಅಪ್ಲೋಡ್ ಮಾಡ್ಬೇಕು ಓಕೆನಾ ಇತ್ತೆ ಹೈವೇಗೆ ಹೋಗಿಲ್ಲ ಎತ್ತೊಂದು ಬತ್ತಯ್ಯೋ ಮೆಕ್ಕಿನ ದಾದೆ ಏಕಾರೆ ಅಂಚ ನಾನೇನು ಫೋನಾಗ ವಿಡಿಯೋ ಮಲ್ಪೆ ನಾಳೆ ಮಲ್ಪೆ ಫ್ರೆಂಡ್ಸ್ ಚಿನ್ನಜ್ಜಿ ಆತ್ನೇಟ ಬಾಯ್ ತಾತನ ಮಗಲ್ ಬಾಯ್ ತಾತನ ಮಗಳ ತಲೀಶು ನಮ್ಮ ಬಾಯ್ ಫ್ರೆಂಡ್ಸ್ ಎಂಕ್ಲೈತೆ ಕಲ್ಲಡಿ ಕಡೆ ಬ್ಲಾಕ್ ತಿಕ್ಕದು ಬಿಡ್ತ ಬಾಯ್ ಬಾಯ್ ದೂರ ಹೋಗು ನೀರು ಶರಾವುಗ ಬಾಯ್ ದಾದೊಂದು ಸರ ಇಂತ ನಿಮ್ಮ ಸರಗುದಿಗೆ ಅಂಚದು ಫುಲ್ ಬ್ಲಾಕ್ ಗಾಡಿ ಇತ್ತೆ ಒಂಚೂರು ಚೂರು ಗಾಡಿ ಪೂರ ಬಿಡ್ರೆ ಸ್ಟಾರ್ಟ್ ಮಾಡ್ತೇರು ಅಂಚಿತ್ತು ಅಂಚಿದವರನ್ನೇ ಬರ್ರೆ ಸ್ಟಾರ್ಟ್ ಆಗಿ ಇಂಚಿರ್ದು ಕೂಡಲ್ಲ ಪೋನಾಗ ಮಸ್ತ್ ಲೇಟ್ ಆತಂದು ಇತ್ತೆ ಬರೋನುಂಡು ಗಾಡಿ ಪೂರ ನಮ್ಮ ಎದುರು ಮಸ್ತ್ ಗಾಡಿ ಇತ್ತು ನಿಂಗೆ ವೀಡಿಯೋ ಮಲ್ಪೆರ್ ತೋಜಾರ ತುಳಿ ಈತು ಗಾಡಿ ಇತ್ತಂದುಲೆ ಫುಲ್ಲು ಗಾಡಿ ಇತ್ತು ಬೊಕ್ಕ ಲಾಸ್ಟ್ಗೆಲ್ಲ ನಮ್ಮ ಬಸ್ ಇಟ್ಟು ನಮ್ಮನ್ನು ಅರ್ಧಾಗ ಬಿಟ್ಟ ಪೋದು ಕೂಡ ಐಚಪ್ಪ ಅದು ಬೇತೆ ಬಸ್ ಇಟ್ಟು ಒಂಚು ಪೋಯಿ ನಿಮ್ಮ ಮಕ್ಕಳನ್ನ ಪಪ್ಪ ಮಗಲ್ನಾಗ ಒಬ್ಬ ಹೊಂದುಂಡು ಲಿಶಂತೂ ಪೋಯಿ ಇಲ್ಲಾಗ ಪೋಯಿ ನಿಂಗೆ ಬಸ್ ಇಟ್ಟು ಬೊಡಿ ಪದೀತಲ್ಲ ಯಾಕಂದ್ರೆ 1 ಗಂಟೆ ಬಸ್ ಇಟ್ಟೇ ಕುಲ್ದಿತ್ತ ನಮ್ಮ ಅಂಚದು ಮಸ್ತ್ ಕಷ್ಟ ಆದಿತ್ತು ತುಲೆ ಇತ್ತು ಓನುಂಡು ಗಾಡಿ ಇತ್ತು ಗಾಡಿದು ಸುರಿಮಲೆನು ಜನಲಂಚ ಮಸ್ತ್ ಇತ್ತೇರು ಒಂಚು ಕಡೆ ಮುಲ್ಪ ರೋಡ್ದ ಬೇರೆ ಲಾವೊಂದಿತ್ತುಂಡು ಅಂಚದೊಂದು ಇಕ್ಕಟ್ಟು ಜಾಸ್ತಿ ರೋಡ್ದ ಬೇರೆ ಲಾವೊಂದುಂಡತ ಅಂಚದೊಂದು ಇಕ್ಕಟ್ಟು ಜಾಸ್ತಿ ಅದು ಬ್ಲಾಕ್ ಜಾಸ್ತಿ ಆತೀನಿ ಬಿಡುಗಡೆ ದಿಕ್ಕಿನಲ್ಲಿ ಕರೆಕ್ಟ್ ಆಂಡ್ ಬ್ಲಾಕ್ ಪೂರ ಅಂಚೆ ಅವನು ಪ್ರೋಗ್ರಾಮ್ ನನ್ನ ಮೊಸರು ಕೊಡ್ಕೆ ಅವಡಾಗೆ ನಾನು ಬ್ಲಾಕ್ ಕೊಡ್ತಿದ್ದೆ ಇಂಚು ಬರ್ತಾ ನಾನು ಇಂಚಿ ರಶ್ ಇಚ್ಚಿನ ಡೈರೆಕ್ಟ್ ಹೋಗೋದು ಐತೆ ಆಚೆ ಗಂಟೆ ನನಗೆ 5 ಗಂಟೆ ಇದು ಬ್ಲಾಕ್ ಕೂಡ ಇಲ್ಲ 5 ಗಂಟೆ ಫುಲ್ಲು ಬಸ್ ವೈ ಆರ್ ಯು ಸ್ಮೈಲಿಂಗ್ ಮ್ಯಾನ್ ಬೇರೆ ಚಿಟ್ಟಿ ಮೀಚ ನಿಂಚ ಮಲ್ಪನೆ ಅವ ನಾನು ಇಂಗ್ಲಿಗೆ ಬಿಟ್ಟು ಬಸ್ ತಿಕ್ಕೊಡಿ ಮಸ್ತ್ ಕರೆಕ್ಟ್ ಇದು ಸಿನಿ ದಿಕ್ಕುಜಿ ಅಂತ ಬಾತಿನ ಗ್ರೇನ್ ಕೂಜಿ ಫ್ರೆಂಡ್ಸ್ ಬಾಯ್ ಬಾಯ್ ಸೊ ತುಯ್ಯತ್ತ ಫ್ರೆಂಡ್ಸ್
ಫ್ರೆಂಡ್ಸ್ ಇನ್ನಿತ್ತು ಸಿಂಪಲ್ ಆಗಿ ಅಂಚಿನ ವೀಡಿಯೋ ಸೊ ಇಂಥ ವೀಡಿಯೋ ಇಷ್ಟ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಬಿಡಿ ಮರಪೊರ್ಚಿ ಅಂಚನೆ ಫಸ್ಟ್ ಟೈಮ್ ವೀಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಫ್ರೆಂಡ್ಸ್ ಬಾಯ್ ಎಲ್ಲ ಒಂಚಿ ಹೊಸ ವೀಡಿಯೋದೊಟ್ಟಿಗೆ ತಿಕ್ಕ